ಪರಮೇಶ್ವರನ ಆಧಾರವೆಂದು ಹಬ್ಬವಿರೊಂದು ಗ್ರಾಮ ರಾಜ್ಯದ ಧರ್ಮದೈವ ಗೋನಾಡ ಸತ್ಯಂ ತುಂಬುವುದೊಂದು ಕಳೆದಾರೆ ನಾಗದೇವರು ತುಂಬುವುದೊಂದು ಕುರುಬರಿಗಾರ ಧರ್ಮದೈವರು ಕಳೆದದ್ದಾರೊಂದು ಅಂಚನೆ ಈ ಮಣ್ಣಿಗೆ ಅಧಿಕಾರದ ಮೇಲೆ ಒಂದು ಸರ್ವಶಕ್ತಿಯ ಒಂದು ಮಣ್ಣಿಗೆ ಸೇರಿ ನಮ್ಮ ಪೂರ್ವ ಹಿರಿಯಾಕಂತ ತುಂಬುವುದೊಂದು ಹಬ್ಬಗಳ ಪರಮಾತ್ಮ ತಂದಿದ್ದಾರೆ. ಶರಣ್ಣವರಾತ್ರಿದ ಈ ಮಹಾಪರ್ವಕಾಲದ ಕೊತ್ತು ಕೊಪ್ಪರಿತ ದಿನ ನಾನು ತಗೊತ್ತುಡು ಇಲ್ಲದಿಂದ ಸಂಪ್ರದಾಯ ಪೂರ್ವಜರ ಕಟ್ಟು ಆ ಪೂರ್ವಜರ ಕಟ್ಟ ಪ್ರಕಾರವಾದ ಈ ದಿನ ತಾನು ಆ ಒಂದು ದೊಡ್ಡ ಕಾರ್ಯ ಮುಂದಿನ ಕಟ್ಟ ಮನಪಾಲು ದೊಡ್ಡ ಮನಪಾಲು ಕೊಡಬೇಕಂತ ನಾನು ತಲುಪುತ್ತಿದ್ದಾರೆ. 원년제 불래.
ಸಂಸಾರದ ಬಾಳಲು ಹೊತ್ತಾಗೊಂದಿನಿ ಶರಣ್ಣವರಾತ್ರಿಗ ಕೊಪ್ಪರಿಗೆ ದೀಪ್ಮೈ ಸುಮೂರ್ತಗಳಿಗೆ ಪೂರ್ವಕರ್ತರ ಸಂಪ್ರದಾಯ ಪ್ರಕಾರವಾದ ಇಲ್ಲದಿಂಜವನ ಈ ಮಹಾಕಾರ್ಯ ನಮ್ಮ ಚೈತಿ ನಡಪಾವೊಂದಿಲ್ಲ ನಮ್ಮ ಧರ್ಮದೈವನು ಆ ಮಹಾಗಣಪತಿ ದೇವರ ದುಂಬುದಿ ಒಂದು ಸ್ಥಳ ಸಾನ್ನಿಧ್ಯದ ಸರ್ವಶಕ್ತಿಗಳಿಗೆ ತರದಗ್ಗ ಒಂದು ಈ ಪೂರದ ಕರ್ತನು ಕುರ್ಲಮಂಪಾದು ಅಷ್ಟೈಶ್ವರ್ಯ ಈ ಮನತನ ದಿಂಜೊಂದು ಅವರ ಪ್ರಕಾರವಾದ ಇಡೀ ಸಂಸಾರ ಸುಖ ಸಂತೋಷದ ಮೆರುಕಿನ ಆ ಸೌಭಾಗ್ಯವನ್ನು ಆ ಮಹಾಲಕ್ಷ್ಮಿ ನಮ್ಮ ಪಾಲಿಗೆ ಒದಗಾದ ಕುರಿತು ಈ ಒಂದು ಕಾರ್ಯವನ್ನು ಸುರಚಂದ ಕಾಲ ಮುಟ್ಟಲ ಈ ಮನತನದ ಬಾಳಲು ನಿರಂತರವಾದ ಮಂತೊಂದು ನಾಲ್ವರುಗಳ ಮಾನಾದಿಗಳು ಮೆರೆಯೊಂದು ಆ ಭಾಗ್ಯದ ಕುಲ್ಲಾದಿಗಳು ಮೆರೆಪಾಲೆ ಬಂದು ನಮ್ಮ ಪ್ರಾರ್ಥನೆ ಮಂತೊಂದು ಮುಕ್ತವಂತದಲ್ಲಿ ಭಕ್ತಿಯ ಪ್ರಾರ್ಥನೆ. ಸೇರಿ ಸಂಸಾರ ಅಕ್ಕನ ಒಂದು ಪೂರ್ವದ ಕಟ್ಟಪ್ರಕಾರವಾದ ಸೇರಿ ಸಂಸಾರ ದುಂಬಾದು ಆ ಮಾಗಣದ ಮಹಾಪ್ರಭು ಆ ರುದ್ರಾಪಾದ ಕ್ಷೇತ್ರ ಸ್ವಾಮಿ ಸೋಮನಾಥೇಶ್ವರ ದೇವರನ ಪಾದಾರವಿಂದವು ಅಡ್ಡಮೂರೊಂದು ಗ್ರಾಮದತ್ತ ಬಳತಿ ಉಳ್ಳಾದಿನ ಚರಣಾರವಿಂದವು ತಲೆತಗ್ಗ ಒಂದು
ಗ್ರಾಮ ರಾಜ್ಯದ ಧರ್ಮದೈವ ಬೋಲ್ನಾಡ ಒಂದು ಸ್ಥಳಜಾಗ ಸರ್ವಶಕ್ತಿಗಳಿಗೆ ಶರಣಾಗೊಂದು ಕುಟುಂಬದ ಕುಲನಾಗದೇವಿಯಲ್ಲಿ ದುಂಬುದಿ ಒಂದು ಎನ್ನೂರ ವೈದ್ಯರಿಗೆ ಶರಣಾಗೊಂದು ನಾಗರದೇವಿ ದುಂಬುದಿ ಒಂದು ಆ ಪ್ರಕಾರವಾದ ನಮ್ಮ ಕುಟುಂಬದ ಒಂದು ಅಕ್ಕನುದ್ದ ದೇವತೆ ಹೊರಮೂರ್ತಿ ವಸ್ತು ಬಂದಿರಲಿ ಗುರು ಸಾನ್ನಿಧ್ಯ ಹೃದಯನ ಕಂದಾಯಗಾರು ಅಪ್ಪೆ ಕಲ್ಲುಟ್ಟಿ ಪರಮಾತ್ಮ ತಂದಿರಲಿ ಅಪ್ಪಲೆ ಕೇಸರಿ ಹುಲಿಗೆ ರಾವು ಗುಲಿಗೆ ಭೈರವ ಜಾಲಪತಿ ಸಾರ್ಲಪಟ್ಟದ ಸ್ವಾಮಿ ಕೊರಗಜ್ಜ ಶರನ್ನವರಾತ್ರಿದ ಈ ಮಹಾಪರ್ವ ಕಾಲದ ಹೊತ್ತು ಪೂರ್ವಕಾಲದ ಸಂಪ್ರದಾಯ ಪ್ರಕಾರವಾದ ಕೊಪ್ಪರಿಗೆ ಈ ದಿನ ಮಾನದಾನಿ ಇಲ್ಲದಿಂದ ಮಂಚಿದ ಮಹತ್ ಕಾರ್ಯನು ಈ ಹಿಂದಿನ ಗೈತು ನಮ್ಮ ಧರ್ಮದ ಅನುಗ್ರಹ ಪ್ರಕಾರವಾದ ಒಡಗಾದ ಹಿರಿಯರ ಕೊರ್ನಂಚಿತ ಈ ಮೂರ್ತಗಳಿಗೆ ಮೂರ್ತ ಮಂತ್ರಿಗಳು ಇಡೀ ಐಶ್ವರ್ಯಡು ಈ ಸಂಸಾರ ಬೆಳಕುಲಕ ಈ ಇಲ್ಲದಿಂದಿದು ಇಡೀ ಸಂಸಾರ ಸುಖ ಸಂತೋಷದ ಬಾಳುವಂಥ ಭಾಗ್ಯ ಒದಗಾದಿ ಕೊರಲು ಅದ ಪ್ರಕಾರವಾದ ಈ ಒಂದು ಸಂಪ್ರದಾಯ ಸುರಚಂದ್ರ ಕಾಲ ನಿರಂತರವಾದ ನಡಪ ಒಂದು ಭಾಗ್ಯಡುಕುಳ್ಳಾದ ಇಡೀ ಸಂಸಾರ ಮೆರಕಾಲ ಬಂದು ನಮ್ಮ ಧರ್ಮ ದೈವಗಳ ನಮ್ಮ ಮಹಾಪ್ರಾರ್ಥನ ಕೊಪ್ಪರಿಗೆ ದೀಪನ ದಿನತಾನಿ ಇಲ್ಲದಿಂಜವನ ಕ್ರಮ ಆಂಡ ಒಂಜಿ ಕಾಲೋಡು ನೋಂಪು ದಾನಿ ಅನಂತ ಚತುರ್ದಶದ ದಿನತಾನಿ ಇಂಕ್ಲು ಇಲ್ಲದಿಂಜವನ ಕ್ರಮ ಇತ್ತಲು ಇತ್ತೆಂಚಿನ ಬಣ್ಣಗ ಕೃಷಿಗೆ ಸಂಬಂಧಪಟ್ಟದು ಈ ಕೆಲವೊಂಜಿ ಪ್ರಾಕೃತಿಕವಾಗಿ ನಂಚಿನ ಸಮಸ್ಯೆ ಇರ್ದಾವರ ಬುಲೆ ತಿಕ್ಕು ಆದ ದಿಕ್ಕುಜಿ ಅಂಚಾದ ಪುನಃ ಈ ಒಂಜಿ ಕೃಷಿ ಸಂಪ್ರದಾಯ ಒರಿಯೋಡು ಪುನಃ ಉದ್ದೇಶ ದೀವೊಂದುಲ ಅಂಚನೆ ಈ ಕೃಷಿ ನನಾತ್ಯಂಕಲು ಸಾಕಾರ ಕೊಡ್ದು ಈ ಸಂಸ್ಕಾರ ಇಡೀ ಸಮಾಜಕ್ಕೂ ತೆರೆಯೋಡು ಪಂಡ ಉದ್ದೇಶ ಇರ್ತದಲ್ಲ ಅಂಚನೆ ಎಂದೊಂಜಿ ಎಂಕಲ್ನ ಹಿರಿಯ ಕಾಲೋರ್ದಿಂಚ ನಡ್ತೊಂದು ಬತ್ತ ಸಂಪ್ರದಾಯ ಆ ಪ್ರಕಾರವಾದ ಇನಿ ಕೊಪ್ಪರಿಗೆ ದಿನದಾನಿ ಇಲ್ಲದಿಂಜವನಂಚಿನ ಪದ್ಧತಿ ಆ ಪ್ರಕಾರವಾದ ಇನಿ ಕಾರ್ಯಕ್ರಮವನ್ನು ಇಂಕಲು ನಡಪ ಒಂದಲ್ಲ ಅಂಚನೆ ಇನಿ ಈ ಮಾತ ಕುಟುಂಬತ್ತೆಲ್ಲ ಸೇರೊಂದು ಅಂಚನೆ ಇನಿ ಕೃಷಿಪುರ ಕಮ್ಮಿ ನಿರ್ದಾವರ ಪಿದ ದೇವಸ್ಥಾನದಕ್ಕಲ್ಲ ಇನಿ ಎಂಕಲ ಈ ಮಿತ್ತಾಡದ ಇಲ್ಲಡೆ ಬರ್ತದೆ ಮುಲ್ಪರ್ದೆ ಕುರಳ ಕೊಣಪುನಂಚಿಂತ ವ್ಯವಸ್ಥೆ ನಿರ್ಮಾಣ ಮತ್ತು ಒಂಜಿ ಖಂಡದ ಇಡೀ ಖಂಡೋಣ ಎಂಕಲು ಐಕಂದೆ ಮೀಸಲಾದ ದೀತ ದಯಂದು ಪನ್ನ ಈ ಸಂಸ್ಕಾರ ಒರಿಯೋಡು ಪನ್ಪನ ಉದ್ದೇಶ ದಿ ಒಂದು ಮಾತ ದೈವ ದೇವಸ್ಥಾನಗಳ ಮುಲ್ತದೆ ಕುರಳ ಪೋಡು ಪನ್ನ ಉದ್ದೇಶ ದಿ ಒಂದು ಆ ಒಂಜಿ ಖಂಡೋಡು ಮಂತಿನ ಬುಲೆನು ಇಡೀ ಮಾತ ಜನಾಂಗದ ನೇತೆಕಲೆಗಳ ಸಂಪ್ರದಾಯಗಳ ಕೊರಡು ಪನ್ನ ಉದ್ದೇಶಡು ಆ ಒಂಜಿ ವ್ಯವಸ್ಥೆ ಎಲ್ಲ ಮಂತದೆ ಎಂಕಲು ಅಂಚನೆ ಇನ್ನಿತ ದಿನ ಇಂಕಲು ಇಡೀ ಕುಟುಂಬಸ್ಥರು ಸೇರೊಂದು ಈ ಒಂಜಿ ಇಲ್ಲದಿಂಜವನ ಕಾರ್ಯಕ್ರಮನು
ನಡಪಾವೊಂದುಲ್ಲ. ರಾಷ್ಟ್ರದ ಇದ್ದಂಥ ನಡಪುನಂಚಿನ ಶರನ್ನವರಾತ್ರಿದ ಈ ಸುರುತ ದಿನ ಕೊಪ್ಪರಿಗೆ ದೀಪನ ದಿನ ಅಂದು ನಮ್ಮ ತುಳುನಾಡು ಪ್ರಚಲಿತ ಅಂಚ ತುಳುನಾಡು ಪ್ರಚಲಿತ ಉಪನಂಚಿನ ಈ ದಿನ ಇತಿಹಾಸ ಪ್ರಸಿದ್ಧ ಏನಂಚಿನ ನಮ್ಮ ತಲಪಾಡಿ ದಪ್ಪನ ಜಕ್ಕೆಲ್ಡು ಉಪನಂಚಿನ ಒಂಜಿ ಗೌರವದ ತಲಪಾಡಿದ ಬಟಲ್ಗಾಣಿಕೆಯನ್ನು ದೆತ್ತೊಂದಂಚಿನ ಕುಟುಂಬ ಕಿನ್ನೆ ಮಿತ್ತಾಳ ಗ್ರಾಮದ ಸಾಲ್ಯಾನ್ ಕುಟುಂಬ. ಈ ಸಾಲ್ಯಾನ್ ಕುಟುಂಬದ ಒಂದು ಕೃಷಿ ಆಧಾರಿತವಾದ ಕುಟುಂಬ. ಈ ಕೃಷಿ ಆಧಾರಿತವಾದ ಕುಟುಂಬ ಇನಿ ತಲತಲಾಂತರ ಕರೆಂಡಲ್ಲ ಆ ಕೃಷಿ ಪದ್ಧತಿ ಇನಿಕಲ ಒರಿದುಂಡು. ಆ ಒರಿಯರ ಕಾರಣವನ್ನು ಆ ಕುಟುಂಬದ ಹಿರಿಯಕ್ಕಲ ಪಾರ್ದು ಕೊಡ್ತೀನಿ ಅಂಚಿನ ಒಂಜಿ ಆ ಸಾದಿ ಹೆಂಚಿನೊಂಡು ಅವು ಭಾರಿ ಒಂಜಿ ಎಡ್ಡ ರೀತಿಯ ಸಾದಿ. ಆ ಸಾದಿನ ಇನಿಕಲ ಕುಟುಂಬಸ್ಥರು ತಲತಲಾಂತರದ್ದು ಅದು ಒರಿಪ ಒಂದು ಬೈದೇರು. ಐಟು ಒಂಜಿ ಕಾರ್ಯಕ್ರಮ ಇಲ್ಲಿ ದಿಂಜಾವನ ಕಾರ್ಯಕ್ರಮ ಇನ್ನಿತ್ತ ಶರನ್ನವರಾತ್ರಿದ ಕಾಂಡೆ ಪುಲ್ಯಕಾಂಡೆ ಕೊಪ್ಪರಿ ದೀಪನ ಅಮೃತ ಗಳಿಗೆಡು ಮಿತ್ತಾಡ ಕುಟುಂಬದ ಚಾವಾಡ ಜಿಲ್ಲೆನು ದಿಂಜಾವನ ಅಂಚಿನೊಂಜಿ ಪೊರ್ತು. ಆ ಪೊರ್ತುಡಿನಿ ನಮ್ಮ ಮಾತೆಲ್ಲ ಸೇರಿದು ಕುಟುಂಬದ ಪ್ರತಿಯೊಂದು ಬಾಲೆಲ್ಲ ಸೇರಿದು ಆ ಒಂಜಿ ಕಾರ್ಯಕ್ರಮ ಇನ್ನು ಕಾಂಡೆ ಆ ದೇವದೇವರ ಅನುಗ್ರಹ ಪುರುಳುಡು ನಡಪಾದು ಕೊಡ್ತೇರು. ಅಂಚೆನೆ ಈ ಮಿತ್ತಾಡದ ವಿಶೇಷವಾದ ಬಂಡ ನಮ್ಮ ಊರದ ಕೆಲವೊಂಜಿ ಸಂಘ ಸಂಸ್ಥೆಲು ಬೊಕ್ಕ ಅನೇಕ ದೇವಸ್ಥಾನಲು ಅಕಲ್ನ ಕುಟುಂಬ ಕೊರಪುನ ಅಂಚಿನ ಈ ಕುರಲ್ ಕಟ್ಟುನ ಅಂಚಿನ ಒಂಜಿ ಪದ್ಧತಿ ಉಂಟು ತುಳುನಾಡು. ಇತ್ತೆ ಕೃಷಿ ಕ್ಷೀಣಿಸುಂದು ಬತ್ತಿನ ಹತ್ರ ಮಾತಾ ಕಡೆ ಇಟ್ಲ ಕುರಲ್ದ ತಿಕ್ಕುನ ವ್ಯವಸ್ಥೆ ಭಾರಿ ಕಷ್ಟ. ಆಂಡ ಮಿತ್ತಾಡದ ಕುಟುಂಬಸ್ಥರು ದಾದ ಮಲ್ತಿರ ಬಂಡ ಊರಿಗೂ ಪಟ್ಟರೆಂದೇ ಒಂಜಿ ಕಂಡನು ಮಲ್ತದು ಆಯ್ತ ಬುಲೇನು ಊರವ್ರ ಮೇಲೆ ಪಟ್ಟದು ಒರಿಜಿನ ಆ ಎಂಜಿನ ಬುಲೆ ಅಂಡ ಅಬೇನು ಮಿತ್ತಾಡದ ಆ ಒಂದು ಇಲ್ಲದಿಂಜವನ ದಿನ ತಾನೇ ನಮ್ಮ ಪುದ್ದಾರ್ಧ ವನ ಸೋಮರಂಜ ಕ್ರಮ. ಆ ಪುದ್ದಾರ್ಧ ವನಸ್ಥ ಎಲ್ಲಂಜಿದ ಸಂಕ್ರಾಂತಿ ದಾನಿ ಕಾವೇರಿ ಸಂಕ್ರಾಂತಿ ದಾನಿ ಕಾಂಡೆ ಹಿರಿಯಕ್ಲೆ ಬಳಸಿದ್ದು ಹಿಡಿದು ಮಧ್ಯಾಹ್ನ ಹಿರಿಯಕ್ಲೆ ಬಳಸ್ತಾ ಹಿಡಿದು ಬೊಕ್ಕ ನಮ್ಮ ಕುಟುಂಬಸ್ಥರು ವನಸ್ಸು ಮಲ್ತದ್ದು ಆ ದೇವದೇವರನ್ನ ಸೇವೆ ಮಲ್ತದ್ದು ನಡಪನಂಚಿನ ಒಂಜಿ ಕಾರ್ಯಕ್ರಮ ಉಂಟು. ಆ ಕಾರ್ಯಕ್ರಮ ಭಾರಿ ಪುರಾತನ ನಂಚಿ ನಡ್ಕೊಂಡು ಬರೋದು. ಇನ್ನು ನಮ್ಮ ಕುಟುಂಬಸ್ಥರು ಪೂರೆಲ್ಲ ಸೇರಿದ ಏನು ಒಂದು ಸಂತೋಷದ ವಿಜೃಂಭಣೆ ಮಲ್ತೊಂದಿಲ್ಲ. ಅಂಚ ಮಿತ್ತಾಡ ಕುಟುಂಬ ಅನೇಕ ವಿಶೇಷತೆಯಲ್ಲಿ ಒಂಜಿ ಪುದರ್ ವಿಶೇಷತೆ ಅನೇಕ ವಿಶೇಷತೆ ಒಂಜಿ ಪುದರಂಜಿನ ಬಂಡ ಮಿತ್ತಾಡ ಕುಟುಂಬ. ಆ ಮಿತ್ತಾಡ ಕುಟುಂಬ ಇನಿ ಆ ದೇವದೇವರನ್ನ ಒಂಜಿ ಕಾರಣೆ ಕಡ್ದ ಹತ್ರ ಆ ಶಕ್ತಿ ಇರ್ದ ಹತ್ರ ಭಾರಿ ಒಂಜಿ ಒಗ್ಗಟ್ಟು ಒಂಜಿ ಒಮ್ಮಾತಾಡು ಮಾತೆಲ್ಲ ಅನ್ಯೋನ್ಯತೆ ಇತ್ತೊಂದು 10 ಬಾಲ್ಯ ಇತ್ತಲ್ಲ ಒಂಜಪ್ಪೆ ಬಾಲ್ಯ ಲೆಕ್ಕನೆ ಪೂರ ಒಟ್ಟಿಗೆ ಇತ್ತೊಂದು ಭಾರಿ ಒಂಜಿ ಎಡ್ಡ ರೀತಿದ ಒಂಜಿ ಕಾರ್ಯಕ್ರಮ ಮಿತ್ತಾಡದಿಲ್ಲ. ನಮ್ಮ ಮಿತ್ತಾಡ ಮಣ್ಣದ ಪುಣ್ಯದ ಭೂಮಿದ ಈ ಚಾವಡದಿಲ್ಲಡು ಇಂಥ ದಿನ ಮಾನಗು ನಮ್ಮ ಸಂಸಾರದಕ್ಕಲು ನಮ್ಮ ಸಂಸಾರ ಇಲ್ಲಿದಿಂಜವನ ಕಾರ್ಯಕ್ರಮ ಮನ್ಪಾದು ಅಂಚೆನೆ ನನ್ನ ಒಂಜಿ ಪಂಡ ದೇವಸ್ಥಾನದಕ್ಲೆ ದೇವಸ್ಥಾನದಕ್ಲೆ ಮೂಲಭತ್ತು ಕುರಲ್ ಕೊನಪನಂಜಿನ ಕಟ್ಟುಂಡು ಪಂಡ 2-3 ವರ್ಷ ನಡತೊಂದುಂಡು. ಅಂಚನೆ ಈ ವರ್ಷ ಲಕ್ಕಲು ಬತ್ತು ಕೊನಪನಂಜಿ ಕಟ್ಟುಂಡು. ಅಂಚನೆ ಈ ಶರಣವರಾತ್ರಿ ಪೊರ್ತುಡು ನಂಗೆ ಗ್ರಾಮದ ದೈವವಾದ ಮೆರೆಪನಂಚಿನ ಬೋಲ್ನಾಡು ಸುತ್ತಿಲ್ಲ ಜುಮಾದಿ ಬಂಟೆ ಅಂಚನೆ 4 ಐತೆ ಭಂಡಾರದಿಲ್ಲದ ನಡೆಟ್ ನಡಪನಂಚಿನ ನಂಗೆ ಕುಟುಂಬವು ಸಂಬಂಧಪಟ್ಟಿನಂಚಿನ ಆ ಒಂದು ಗ್ರಾಮ ದೈವ ಅಂಚ ಅದು ಆ ನಡೆಟ್ ಶರಣವರಾತ್ರಿದ 10 ದಿನದ ಕಾರ್ಯಕ್ರಮ ನಡಪೆರುಂಡು. ಅಂಚ ಅದು ಇನ್ನಿದ್ದು ಪ್ರಾರಂಭಗೊಂಡು 8ನೇ ತಾರೀಕು ಮಂಗಳವಾರ ಮುಟ್ಟಲ ಶರಣವರಾತ್ರಿದ ಬೈಯದ ಪೊರ್ತುಡು ಸೇವೆ ನಡಪೆರುಂಡು. ಆ ಸೇವೆಗೆ ಕುಟುಂಬ ಸಂಸಾರದಕ್ಕೆ ಅಂಚನೆ ಗ್ರಾಮಸ್ಥರು ಊರ ಪರವೂರ ಸಮಸ್ತ ಭಕ್ತ ಜನಗಳು ಬತ್ತದು ಸೇರಿದು ಆ ಕಾರ್ಯಕ್ರಮ ಯಶಸ್ವಿ ಮಂತು ಹೊರಡುವ ಮನ್ಪಲ ಎಂಕಲ ಕಳಕಳಿದ ಪ್ರಾರ್ಥನೆ.